ಡಾಕ್ಟರ್ ಅರವಿಂದ ಕೇರ್ ಪೇರ್ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಹಲೋ, ಕೊಂಚ ಕೇರ್ ಪಡ್ಲಿ, ಇದನ್ನ ಪೇರ್ ಪಡ್ಲಿ. ಓಕೆ ಓಕೆ, ಎಂಚೆಲ್ಲ ಇರು ಡೂಪ್ಲಿಕೇಟ್ ಎಂಕ್ ಎಂಚಿನ ಫರಕ್ ಬರುಂಡು. ಓಕೆ, ಡೂಪ್ಲಿಕೇಟ್ ಡಾಕ್ಟರ್ ಕೇರ್. ಸ್ವಾಮಿ ಒಂಚೂರು ಕರೆಕ್ಟ್ ಪುಲ್ಲೆ ಇಂಚಿನ ಮಲ್ತೊಂದುಲ್ಲ ರೀರು. ಅವು ಆಪು ಜನ್ನಿರೆ. ಹಲೋ, ಈರು ಪೆಟ್ಟು ತಿಂತೀನಿ ದಯಕ ಊಂಜಿ ಪಂಡ್ಲೆ ಅಣ್ಣ ಪ್ಲೀಸ್. ಇಂಟ್ರೆಸ್ಟ್ ಮಾರ್ಯಾರೆ ಒರಿಗ ಪೆಟ್ಟು ಬೋಡ್ತೀನಿ ಅಲ್ಲೇ ಒಂಜಿ ಕೇನು ಇರಗ ಇಂಟ್ರೆಸ್ಟ್ ಆತ. ಈ ಆಂಕರ ಈ ಗೋಂಕುರು ಮೇ ಬೋಲಾರೋಗ ಎನ್ನೊಟ್ಟಿಗೆ ಮೇ ಬೈದೋಡು ಮೇಗ್ ನಾಲ್ ಬೂರ್ತು ಅಪ್ಪ ಗೊತ್ತಾದ ಎಂಚ. ಈ ಕೊರೋನಾ ಬತ್ತಿ ಬಕ್ಕ ಜನಕ್ಕಳು ನೇನೆ ನಂಬಿನ್. ಆಯ್ ಬ್ಯಾಂಗ್ಳೂರ್ದೆ ಐಕ್ ನಾ ಮರ್ದ ನಾಡ್ದು ಬತ್ತಿ ಆಯ್ ಬೊಂಬಾಯ್ದೆ ಕೊರೋನಾ ಕೊಲ್ಲಿದೀಯೇ ನೇನು ಮತ್ತೆ ಪಂಡಿದ್ದೀರಾ? ಐನು ಅಕ್ಕಲ್ ಪಂಡಿಲಕ್ಕ ನಿಮಕ್ಕಳು ನಂಬುದು ಐಂಚನೆ ಮಲ್ತಿದ್ದೀರಾ? ಐತೆ ಡೇಟ್ ಕೆಲವು ಪಂಡಿತೇರ್ ನಕ್ಲು ಎಣ್ಣೆಡು ಕೊರೋನಾ ಸೈಪುಡು ಎಣ್ಣ ಕಸಾಯಡು ಕೊರೋನಾ ಕರಂಚುಡು ಪಂಡಿದ್ದೀರಾ? ಐನ್ ಜನಕ್ಕಳು ನಂಬುದು ಐನೇ ಮಲ್ತಿದ್ದೀರಾ? ಮಲ್ತಿದ್ದೀರಿ ನೇನು ಮಾತ ತೂದು ನಂಬುನ ಜನಕ್ಕಳು ಪುನಗ ಯಾನ್ ಲೈನ್ ತೂದು ಮುಕ್ಕಲಿನ ಮಂಗೆ ಮಲ್ತದು ಅಂತ ಕಾಸು ಮಲ್ಪಗ ಬಿದ್ದಾಡಿ ಯಾನು ವಾಟ್ಸಾಪ್ ಬಾಡ್ನಿ ಕೊರೋನಾಗ ಮರ್ದಿ ಎಂಡ ಉಂಡು ಮಣ್ಣದಾನಿ ಫುಲ್ ಆವಡ್ರ ಜನ ಜಾಲ್ದು ನಿಲಿಕತಿ ಫುಲ್ ನಿಲಿಕ ಎಂಚ ಆತು ಜನ ಇವ್ರು ಎಂಚ ಕಂಟ್ರೋಲ್ ಮಾಡ್ತಾರೆ ಆಯ್ಕೊಂಡು ಎನ್ನ ದುಬೈದವ್ರಿ ದೋಸ್ತಿ ಬತ್ತಿತ್ತಿ ಆಯ್ ಬಣ್ಣಗ ರಡ್ಡು ಬಾಟ್ಲಿ ಕೊಡ್ದಿತ್ತಿ ಪಲ್ಟೀನ್ ಆಯ್ ಕೊರ್ನೇನು ಒಂದು ತಪಲೆ ಮೈತೀನಿ ಐನು ಸಿರಿಂಜಿರ್ ದಿಂಗಾಯ್ನು ಮೊಕ್ಕ ಪತ್ತಿನ ಪೇಷಂಟ್ ನಕ್ಲೆ ಪೂರ ಪಿರೋದ ಬ್ಯಾಕ್ ಸೈಡ್ ಬಂದ್ರ ಗೊತ್ತಾನ ಆ ಸೈಡ್ಗೆ ಪುಸ್ಕನ್ ಕಂತಾಯ್ನು ಅವು ಕೊರ್ನೆ ಜನಕ್ಕಳು ಕೆಲವರಿಗೆ ಅಮಲ ಐನಿ ಅಡಿಗೆ ಮಾಲೊಂದು 10 40 ಪೂರ ಪೋಯ್ನತಿ ಆಯ್ತು ಉರಿ ಎತ್ತೆ ಬಚ್ಚಾಯಿ ಆಯ್ ಮಾತ್ರ ಮಲ್ಲ ಪೊಲೀಸ್ನ ಹಿಡ್ದು ಕಡೆ ಆಯ್ ಸ್ಮೆಲ್ ಡೇ ಪತ್ತಿನತ್ತಿ ಆಯ್ ಪಂಡಿ ನಿಂದು ಪಿದೇವ್ರದ್ದು ಮಾಲು ಯಾನ್ ಪಂಡ ಆಯ್ಕೆ ಎಣ್ಣೆ ಜೊತೆ ಪೂರ ಬೊಬ್ಬೆ ಪಾಡ್ದ ಮಾಲೊಂದು ಪೋತಿನ ಇಲ್ಲ ಸಾದಿರಿ ಪೋಪುನ ಎಂಬೆ ಪೂರ ಬತ್ತು ಹೊಟ್ಟಿಗೆ ಹಾಕಿನತ್ತೆ ಅಂಚೆ ಪೆಟ್ಟಿ ನೀನು ಬೋಲಾರು ಅಂಚ ಮಂಗೆ ಮಲ್ಪುನ ಜನಕ್ಕಳಿಗೆ ಬಕಂಚ ಮಂಗೆ ಮಲ್ಪುಂಡು ಬೀಲತ್ತಿದ್ದ ಇದೇನು ಎಂಚಿನ ಮಾತೇನು ಸತ್ಯವಾದ ಮನ್ಪುಂಡ MBBS ಮಲ್ಪುಂಡ ಕಾಸು ಖರ್ಚು ಎತ್ತು ಕಂಡಬಟ್ಟೆ ಖರ್ಚು ಎತ್ತ MBBS ಮಲ್ತೀಜಿ ఒక నిజమైన ಬೇಲೆ ನೇರು ಮೈದಾಂಡು ನರ ದೌರ್ಬಲ್ಯದ ಮರ್ದು ಕೊರುಂತಿ ಅವು ಟ್ರಿಕ್ಸ್ ಅವೆಲ್ಲೆಲ್ಲಿ ಸೀಸೇಡ್ ಒಯ್ತನ ಎಣ್ಣೆ ಬಾರ್ದು ಕೊರ್ಪು ಜನಕ್ಕಳು ನಂಬೇರು ಪತವು ನರ ದೌರ್ಬಲ್ಯ ನೆನಪು ಓ ನರ ದೇಹದಲ್ಲಿ ನರ ಎಷ್ಟು ಉಂಟು ಮಾರೇ ಗೊತ್ತಾಗುದಿಲ್ಲ ಮಾರೇ. ಏ ಗೋಂಕುರು ಇವಡು ನರ ಎತ್ತೋ ಉಂಡು ಈಗ ನರಕ್ಕೂ ಬುತಾರುಂಡ ಈ ನರ ಆ ನರ ಎಂಜೆ ನಾಚಿಗೆ ಆಪುನಿ ಎಂಜೆ ನಾಚಿಗೆ ನಾನು ಒಂಜಿಗೇನು ಈರೊಂಜಿ ಚಾನಲ್ ದಾರತ ಯಾನೊಂಜಿ ಎಣ್ಣೆ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಮಾಡ್ಲಿ ಏನು ಬಂದ ಅಪ್ಪ ಈಗ ನನ್ನ ನಕ್ಕಲೆ ಅಂದಕ್ಕೇನು ವರ ಇರು ಇರಿಗೆ ಒಟ್ಟು ದುಡ್ಡು ಬತ್ತ ನಾಯ್ತಿಂದ ಬಾಡ್ಜಾರ ಇದು ಹಲೋ ಹಲೋ ಅಂಚನೆ ಎಂಕಲ್ನ ಟ್ರೀಟ್ಮೆಂಟ್ ಕೊರ್ಪ ಪ್ಲೀಸ್ ಕಟ್ ಕಟ್ಟೆಂದು ಬಾಡ್ಲಿ ಬಡ್ಚಿ ಆ ಜನಕ್ಕೆ ಚಾನಲ್ಗೆ ಬಂದಾಗ ಬೆಚ್ಚಾಪನ ಜನ ಯಾನೊಂಜಿ ಪೇಷಂಟ್ ಟ್ರೀಟ್ ಮಾಡ್ತೊಂದಿತ್ತೆ ಆತು ಬರ್ತಾನ ಗೊರಿಯ ಬತ್ತಿ ಟ್ಯಾಂಕ್ಸ್ ಸರ್ ನನ್ನ ಕಾರ್ಗೆ ಅಡ್ಡ ಬೂರ್ನಿ ಯಾನ್ ತಪ್ಪು ಏನು ಬೇಕದಾದ ಹೆಲ್ಪ್ ಮಲ್ದೆ ಬೇಗ ಮರ್ತು ಕೊಡ್ತೀನಿ ಎಂಕ ನೆನಪಿಚ್ಚಿ ಏರು ಎಂಚಿನ ಅಂದು ಮುಂಚೆ ಥ್ಯಾಂಕ್ಸ್ ಅಂದು ಇರೇಡ್ದು ಹೆಂಗೆ ಭಾರಿ ಉಪಕಾರಾನ್ ಮಕ್ಕ ತೂಣ ವಿಷಯ ಎಂಚಿನ ಮೂಜಿ ದಿನೋಡು ತುಂಬ ಆಯ್ನ ಬೊಡಿದಿಗೆ ಮರ್ತು ಕೊಡ್ತಿತ್ತೆ ಹಾಲು ಪಟಕ್ಕ ಬೋತಲ್ಲಿಗೆ ಅವನ್ ಬೇಕು ಖುಷಿಟ್ಟು ಬರ್ತದೆ ಹೆಂಗೆ ಟ್ಯಾಂಕ್ಸ್ ಬಂದು ಅಲ್ಲಿ ಪೋತಿನೇಕು ಬೇ ಟ್ಯಾಂಕ್ಸ್ ಯಾಕೆ ನಿಂಗೆ ನೈಟೇ ಗೊತ್ತಾಗ್ನು ಅಲ್ಲಿರ್ದ ದುಂಬೆ ಎತ್ತು ಚಿತ್ರ ಹಿಂಸೆ ಪಡುತ್ತೇನೆ ಅಂಚ ಪೋತಿನ ಆ ಖುಷಿ ಕಾರಣ ಯಾನು ಅಂಚದ ಪುಸ್ಕಾತ ಸೊ ಅಂಚಿನಕಲು ಇರ್ನ ಪೇಷಂಟ್ಲು ಅಂಚಿನಕಲು ಇರ್ನಂಚ ಗೆತ್ತಿ ಬಾಡ್ದಿನಕಲು ಇರು ಇನ್ನಿತ ದಿನ ಬರ್ರೆ ಬಲ್ಲಿತ್ತೀನಿ ಪೆಟ್ಟಿಂದಿಡೆ ಬರ್ರೆ ಅಲ್ಲಿ ಕರೆಕ್ಟ್ ಪುನಃ ಬರೋದು ನಡ್ಡು ಕೊಡ್ತು ಸರ್ತಬೋ ಕೊಡ ಅವಳು ತಿನ್ರೆ ಅಂಡ್ ಇನಿ ಮೂಳು ತಿನ್ರೆ ಅಂಡ್ ಜಂತ ದಿಸೆಟ್ ಒಟ್ರಾಜ್ ಮಾತಾರ ಬಲ್ಲಿ ಗೊತ್ತಾಣತಿ ಕುಳ್ಳಾದ ಏನು ಫಂಟೇಜಿಂದ ಬಂಡೆನಾ ಸತ್ಯ ಬಂದಿದ್ದೆ ಗೊತ್ತಂದೆ ಹಲೋ ಹಲೋ ಡೌನ್ ಇದು ಏರ್ನ ಇದ್ರು ಕುಲ್ದಾರ್ ಗೊತ್ತುಂಡಾ ಕುಲ್ಲ ಡೌನ್ ಮುಳ್ಬ ಸೊಂಟ ಬೇನೆ ಡೌನ್ ಮುಳ್ ಬೇನೆ ವಾಯ್ಸ್ ಸ್ವರ ಡೌನ್ ಹಲೋ ಸ್ವರ ಡೌನ್ ಹಾ ಮರ್ಯಾದೆ ಇಡ್ಗುಲ್ಲೆ ಬೆಲ್ಟ್ ಸರಿ ಬಾಡ್ಲೆ ಓಕೆ ಅವು ಮಂಡೆಡ್ ಮಿತ್ತಿ ಎಂಚಿ ನಾನು ಒಂಜಿ ಕುದೊಂದುಂಡು ಹಲೋ ಯಾನ್ ಇರಗ್ ಬೆಲ್ಟ್ ಸರಿ ಪಾಡ್ಲೆ ಬನ್ನಿ ಟಿವಿ ಕ್ಯಾಮರಾ ಕರೆಕ್ಟ್ ತೋಜುಂಡು ಬೆಲ್ಟ್ ಗೆಪ್ಪರೆ ಮಾಡ್ತಿಜಿ ಫೋನಾಗ ಪಾಡೊಂದು ಪೋಪೆ ಅಪಂಡ ಬೆಲ್ಟ್ ಎನ್ನ
ಬೆಟ್ಟ ಈರ್ನ ಬಂಡಿದ ಅತ್ತಿಯೇ ಯಾನ್ ಪ್ಯಾಂಟ್ ಸರಿ ಮಲ್ಪ ಬಂಡೆ ಪ್ಯಾಂಟ್ ಕೆಪ್ಪುವರ ದಾನೆ ದೆಪ್ಪ ಅಂದೆ ಪ್ಲೀಸ್ ಪ್ಲೀಸ್ ಸಾರಿ ಪ್ಲೀಸ್ என்னடா இது பாத்தேனா கதம் பாத்தேன் எங்க நக்கலி எங்க ஒரிஜினல் தாளாத் நக்கலி ಅವು ನಾಯಿ ಬಜ್ಜಿ ತಿತ್ತವಣ್ಣೆ ಮಾರ್ರೆ ತೋರ್ತು ದೇವ್ರಿ ಅವು ಮುಲ್ಪ ಕೂತು ಆ ಬೆಚನೀರ ಬೂರ್ನೆ ಆ ಬೆಚನೀರ ಮೀನು ಬೂರಿ ಏನವಳು ಬೆಚನೀರ ದಿಯರ ಬೈನೆ ಆಡ ಉಂಡಿಗೆ ಮೇರೆ ಆ ತಾವು ಎಂಚಿನ ಮಿತ್ತದ ಅವಳ ಡೂಪ್ಲಿಕೇಟಾ ಓ ನು ಕಕ್ಕೆದ ಬೇರೆ ನಾವು ಕುಜಾಲಿ ಬೈಟ್ ಕುಜಾಲ್ ಗೊತ್ತಾಪ ಜೈರಿ ಇದು ಎಂಚವು ಆ ಜಾಗಡ್ ಮಾತ್ರ ಎಂಚೋಪು ನಾವು ಆ ಜಾಗಡ್ ಎಂಚೋಪು ಕೆಲವು ತಿಕಡು ಒಂಜೊಂದು ತಿಕಡು ಒರಿಯುಂಡು ಒಂಜೊಂದು ತಿಕಡು ಪೋಪುಂಡು ಆತೆ ಹಲೋ ಸರ್ ನಮಸ್ತೆ ನಾನು ಗೀತಾ ಬಂದ ಏರೆ ಗೀತಾ ಒಲ್ತು ಬಾತೇರ ನಮ್ಮ ಗೀತಾ ಗೀತಾ ಅಪ್ಪ ನಮ್ಮ ತೀರ್ಥ ಬಿತ್ತಲ್ಲ ಓಕೆ ಅಮ್ಮ ಪಲ್ಯಮ್ಮ ಅಂತೆ ಸರ್ ಇರೆಗ ಮೇರೆತ್ತಿಕಿನ ಪ್ರೋಗ್ರಾಮ್ ಕಂತುಕುಲ್ಲಾರೆ ಇಂಚಿಂಚಿನ ಡಾಕ್ಟರ್ ಮೊದಲು ಎತ್ತುಕುಲ್ಲಾವರಿ ಡಾಕ್ಟರ್ ಕೆರ್ಪೆರಮ್ಮ ಅಂದ ನಿಕಲೆಗ ಆರೆ ತಿಕ್ಕಿನ ಬೇತೆ ಎಲ್ಲ ತಿಕ್ಕಜ ಏನಂಡು ಅತ್ತು ಎನ್ನ ಮಗೆ ₹5 ಪಾವಲಿ ನಿಂಗದಿತ್ತೆ ಅವೆನ್ ದೆಪ್ಪರಂದೆ ಅನುಮೇರ ನಡಲೆ ತೊಂಪೋಯ್ನಿ ₹5 ಪಾವಲಿ ಅಂದ ಪಂಡ ದೆಪ್ಪರ ಪಿದಾಯಿ ಎಪ್ಪರ ಮಣಲೆ ಅಂದ ಸರ್ ಅರ್ನಡೆಲೆ ತೊಂಪೋಯ್ನಿ ಗೆತ್ತರ ಪಿದಾಯಿ ಪಿದಾಯಿ ದೆತ್ತೇರಿ ಸರ್ ಎನ್ನ ಮಗೆ ನಿಂಗದಿನಿ ₹5 ಪಾವಲಿ ಈ ಜನ 5,000 ನಿಂಗಡು ಓ ದೇವರ ಇತ್ತು ಮಲ್ಯ ಬಕಾಸುರನ ₹500 ಪಾವಲಿ ದಿಂಗದಿನ ಪಿದಾಯಿಗೆ ಪರ ₹5,000 ಎನ್ನೆಲ್ಲ ಪಂಡ ಒಂಜಿ 2,000 ನೋಟು ನಿಂಗದೆರಡ 2,000 ನೋಟು ನಿಂಗದೆರಡ 20,000 ಹೈಕ GST ಜೊತೆ ಕ್ಯಾಶ್ ಅತ್ತ ದೇವರೇ ಎಂಚಿನ ಪುರ ಬ್ಯಾರ ಮಲ್ದರ್ ಮಾರ್ಯಾರಿ ಓ ₹5 ಕಾಯಿನ್ ವಿರೌಟ್ ಬ್ಯಾಕ್ ಸೈಡ್ ಬ್ಲಾಕ್ ಆತುನ 50,000 ಖರ್ಚಾತು ಇದು ಸಿಂಪಲ್ ಈತೆ ಫೋನ್ ಅವೇನ ಅಂದಾಜು ಮಾಡ್ಪ್ಲೇ ಸರ್ ಇದು ಡಾಕ್ಟರ್ ಬಾರಿ ಮಲ್ಲ ಅನ್ಯ ಆತ್ರ ಸರ್ ಈ ಒಂದೇ ಡಾಕ್ಟರಾ ಅಂದಂದು ಬೇರೆ ಪನ್ಲೆ ಪಾತೆರ್ಲೆ ಎಂಕ್ ಮಂಡ ಎನ್ನ ಇಲ್ಲಡು ನಾಯಿಗೆ ನಾನು ಇಂಜೆಕ್ಷನ್ ಕೊಡ್ರ ಮೇಲೆ ಎಲ್ಲ ತೊಯ್ದಿನಿ ಸರ್ ಹಾ ₹2,000 ಚಾರ್ಜ್ ಮಾಡ್ತೀರಿ ಸರ್ ನಾಯಿ ಒಂದು ನಾಯಿದ ಕಿನ್ನಿ ಒಂದು ಪುಚ್ಚದ ಕಿನ್ನಿ ದಿತ್ತು ಓ ದೇವಾ ₹2,000 ಚಾರ್ಜ್ ಮಾಡ್ತೀರಿ ಸರ್ 2,000 ನಾಯಿ ಒಂದು ಪುಚ್ಚ ಆದ್ನಿ ನೇ ಇರ್ ಮನುಷ್ಯರ ಡಾಕ್ಟರಾ ಅತ್ ಪ್ರಾಣಿದ ಡಾಕ್ಟರ್ ಅಂಜತ್ತೆ ಗೋಂಕರು ವಿಷಯ ಇಂಜಿನ ಪಂಡ ಲಾಕ್ ಟೈಮ್ ಉಡು ಪೇಷಂಟ್ ಬರ ಕಮ್ಮಿ ಇತ್ತು ಆ ಟೈಮ್ ಉಡು ಯಾನು ನೆಕ್ ಇಂಜೆಕ್ಷನ್ ಕೊರ್ನು ಕಂತಿ ತಿನ್ನಿದ್ದು ಕೊರ್ನು ಅವು ಇಂಚಾಪುಣ ಬೇರೆ ಗೊತ್ತು ನಮ್ಮರೆ ಓ ಹಲೋ ಏನ್ ಡಾಕ್ಟರ್ ಬರ್ತಿರೊಂದುಲ್ಲ ನಿನ್ನ ನಾಯತ ನಿಕ್ ರಡ್ಡು ಕಾಟ್ ನಾಯಿ ಅನ್ ಕಂತು ಕೊರ್ಪೆ ಈ ಫೋನ್ ಡೀಲ ಪೋ ಡ್ಯಾಶನ್ ನಾಯಿ ಡ್ಯಾಕ್ಸನ್ ಪೋ ರಡ್ಡು ಕಾಟ್ ನಾಯಿ ಕೊರ್ದಾಡಿಗೆ ಸರಿ ನಾಯಿ ಮಾರ್ರೆ ಫೋನ್ ಮಾಡ್ತೀನಿ ಈ ಜನಕುಲೆ ಮಂಗನಕುಲ ಗೋಂಕರು ಅನ್ಪುಣ ಕೇಳಿ ನಿಂಗ ಮದ್ಮೇನೆ ಆತೀಜಿ ಬಗ ಜೋಕು ಓ ಅಂಚ ಇರೆಗೆ ಉರ್ಬುರ ಜೋಕುನು ಅಂಡರ್ಸ್ಟ್ಯಾಂಡಿಂಗ್ ಲೆಫ್ಟ್ ಅಂಡ್ ರೈಟ್ ಆಪುನು ಈ ಕೊರೋನಾದ ಟೈಮ್ ಉಡು ಈ ಕಾಂಡೆ ನೆಗೆಟಿವ್ ಉಪ್ಪುಂಡು ಮಧ್ಯಾಹ್ನ ಪಾಸಿಟಿವ್ ಉಪ್ಪುಂಡು ಕಾಂಡೆ ಪಾಸಿಟಿವ್ ಉಪ್ಪುಂಡು ಮಧ್ಯಾಹ್ನ ನೆಗೆಟಿವ್ ಉಪ್ಪುಂಡು ನೆಟ್ ಈರ್ನಂಚಿನ ನಕಲಿ ಡಾಕ್ಟರ್ ನಂತಲ್ಲ ಪಾತ್ರ ಉಂಡ ಕೈವಾಡ ಎಂಕಲ್ ನತ್ತೈ ಪೇಷಂಟ್ ಅಲ್ಲ ಕೈವಾಡ ಪೇಷಂಟ್ ಎಂಚಿನ ಅಂದಿಕೆಂಡ ತುಮ್ನಾನಿ ಪಾಡ್ದಿನ ಮಾಲ್ ಉಂಡತ್ತಿ ಐತ ಸ್ಮೆಲ್ ಉಪ್ಪು ಅಂಚದು ಕೊರೋನಾ ಐಕ ಟಚ್ ಆಪುಜಿ ಮಧ್ಯಾಹ್ನ ಬೆಚ್ಚ ಒಂದು ಬರ್ಪುಂಡತೆ ಅಪ್ಪಗ ಒಂದು ತಿರ್ತು ಬೋಪುಂಡು ಪಸ ತುಮ್ನಾನಿ ಪಾಡ್ದಿನ ಐತ ಬಾಟ್ಲಿದ ಲಾಸ್ಟ್ ಡೋರಿ ವಿಜಯ್ ಅಂಚನೆ ದೊಂಡೆ ಡೋರಿದು ಉಪ್ಪುಂಡು ಅವು ತಿರ್ತಿಬೋದು ಕೊರೋನಾ ಮಿತ್ತು ಅಪ್ಪಗ ಮಧ್ಯಾಹ್ನ ಗೊತ್ತಾಪುಂಡು ಒಂದು ಪಾಸಿಟಿವ್ ಕರೆಕ್ಟ್ ಗೊತ್ತಾಪುಂಡು ಅವನು ಒಕ್ಕೈತ ಕ್ರಿಮಿ ಉಂಡತ್ತೆ ಅವು ನಿಜವಾದ ಕ್ರಿಮಿ ಡಾಕ್ಟರ್ ತಾಯಣ ಅಮ್ಮೆಲ್ಲ ತೂತಿನೇ ಇಚ್ಚಿ ಒಕ್ಕಡೆ ಅಂದಾಜಿಗೆ ಮರ್ದು ಕೊಡು ತೂಪುಂಡು ಅಪ್ಪ ಪಕ್ಕ ಗೊತ್ತಾಪು ಕೊರೋನಾ ಕುಚ್ ಕರೋನಾ ಐದು ಪಕ್ಕ ಡಾಕ್ಟರ್ ಬೆಲ ಉಂಟು ಅಷ್ಟು ಗೊತ್ತಾಗ್ತದೆ ಖಾಲಿ ಎಜುಕೇಶನ್ ಇತ್ತಂದ್ರೆ ಯಾವ್ಜಿ ನಾಲೆಜ್ ಏತ್ ಸತ್ಯ ಬನ್ಲೆ ಏತ್ನೆ ಮುಟ್ಟ ಕಲ್ದರಿ ಇರು ಆರು ಆಜಿನೇ ಕ್ಲಾಸ್ ಕಲ್ತದ್ದು ಈ ಪ್ರಿಸ್ಕ್ರಿಪ್ಷನ್ ಪುರ ಬರರೆ ಚಾಲು ಮಾಡ್ತಾರೆ ನಾಲೆಜ್ ಬೇತಕ್ಲ ಸ್ಪೆಲ್ಲಿಂಗ್ ತೂಪುನಿ ಬರೀಪುನಿ ಬಕ್ಕ ಜಾಯಿಂಟ್ ಅನ್ನಕೋ ಸರಿ ಅತ್ತಿ ಈ ಒಂದು ಕೆಕ್ಕಿಲಿಗೆ ಪಾಡ್ದಾರ ತಾವೇನು ಸರಿ ಪಾಡ್ರ ಗೊತ್ತುಂಡ ಇರೇಗ ಅಂತ ಇಂಚುವಲೆ ಲಕ್ಕದತ್ತಿ ಕೈ ಇಂಚುವರ್ಲೆ ಓ ಇಂಚಿನಿ ಇದು ನೂತ್ತ ಸ್ವಲ್ಪ ಬಿಪಿ ಉಂಡು ಬಿಪಿ ನೇ ಮೇರೆ ಕೆಬಿಕ್ಕಿದಿಲೆ ಸುರು ಕೆಬಿಕ್ಕಿದಿಲೆ ಇಂದು ಕೆಪಿಗೆ ಬೋಪುಂಡ ಅವು ಅತ್ತಿ ಆ ಕಡೆನು ರಡ್ಡು ಉನ್ನುಂಡತಿ ಕೆಬಿಕ್ಕಿದಿಲೆ ಇಂದು ತೀತಿನಿ ನಾಚಿಕೆ ಆಪುಜೇರೇಕ್ ಈ ಸ್ಟೆಥೆಸ್ಕೋಪ್ ಪತ್ತೊಂದು ಎನ್ನ ಬಿಪಿ ತಗೊಂದುಲ್ಲಾರತ ವಾ ನಮ್ಮನೆದ ಡಾಕ್ಟರ್ ಮಾರ್ಯಾರಿ ಏತು ಜನನು ಮಂಗೆ ಮಲ್ದಾರಿ ಐಟಿಯರ್ಲ ಬಿಪಿ ತುಪ್ಪರೆ ನಾಡಿ ಮಿಡಿತ ತುಪ್ಪಿ ನಾವು ನಾಡಿ ಮಿಡಿತ ಓ ಗೋಂಕರು
ನಿಜವಾದ ಹೆಂಚಿನ ಅಂದಿಗೆ ನಕಲಿ ಡಾಕ್ಟರ್ ಗೊತ್ತುಂಡತ್ತ ఒక నకిలీ డాక్టర్ రట్టు కెమెరా ఎదుర్కొల్లాదు నకిలీ నకిలీ నకిలీని పడందులారు తిర ఏను టెస్ట్ ಮಾಡ್ಬಿಡು ಕೈ ನಿಂತ ಹೊರಪಾರು ಅಪ್ಪ ಗೊತ್ತೋಡು ಆಲೋಚನೆ ಕೊಡು ಇರು ಏತ್ ಜನ ನಿಂಚನ ಕೆರ್ದು ಪಾಡ್ದಾರ ಶಕ್ ಇತ್ತೆ ಈ ಗಲ್ಫ್ ಹೊಡೆದು ಪೂರ ಕೆಲವು ಈ ಟೈಮ್ ಹುಡು ಬಾರಿ ಕಷ್ಟದ ಟೈಮ್ ಹುಡು ಪಿರ ಬರೋದಿಲ್ಲ ಅಕಲೆಕ್ ಬತ್ತದು ಒಂಜೇದೇ ನಟ್ಟು ಟೆಸ್ಟ್ ಮಲ್ಪೋಡು ಟೆಸ್ಟ್ ಒಂಜಿ ವೇಳೆ ನೆಗೆಟಿವ್ ಇತ್ತಂದ್ರೆ ಇಲ್ಲ ಕಡಪಡೋಡು ಅಂಡ ನಿಕುಲ್ಲ ಈ ಹೋಟೆಲ್ ದಕ್ಕುಲ್ಲ ಪೂರ ಸೇರ್ದು ಅಕಲೇನ್ ಐನು ದಿನ ಉಂಟಾದು 5 ದಿನ ಮೊಟ್ಟಲ್ಲ ನಿಕಲು ಟೆಸ್ಟ್ ಮಲ್ತೊಂದು ಇಜ್ಜಾರು ನಿಕಲ್ನಲ್ಲ ಅಕಲ್ನಲ್ಲ ದಲ್ಲ ಉಂಡ ಕರೆಕ್ಟ್ ದಯನಿಕೆಂಡ ಪಿದ ಇರುವುದು ಬರ್ಪುನಾಗಲ್ಲ ಕಾಸು ಉಂಡು ನಿಂಗ್ಲೆ ದುಂಬೆ ಗೊತ್ತುಪ್ಪುಂಡು ಅಲ್ಲ ಅಕಲ್ ಬುಲಿಪೋಯರು ನಂಗೆ ಗೊತ್ತುಂಡತೆ ಕಾಸು ಅಂಚ ನಂಕಲ ಬೇರೆ ಆಪುಂಡು ಡಾಕ್ಟರ್ ನಕ್ಲೆ ಇಲ್ಲ ಹೋಟೆಲ್ ನಕ್ಲೆ ಬೇರೆ ಆಪುಂಡು ಅಂಚ ಎಂಕಲ್ ಒಂಜಿ ಉಳ ಇರ್ತುಲೈ ಅಂಡರ್ಸ್ಟ್ಯಾಂಡಿಂಗ್ ಮಾತ ಅಂಚ ಬಿಸ್ನೆಸ್ ಬರ್ಲು ನಡಪುಂಡು ಬಕೊಂಜಿ ಎಂಕ್ಲ ಅಪ್ಪರು ಹೋಟೆಲ್ಗೆ ಹೋಪತ್ತೆ ಎಂಕ್ಲಪ್ಪ ರೂಮ್ ಕೊರ್ಪಿರಕ್ಲಿ ರೂಮ್ ಕೊಡ್ದೆ ಎಂಕ್ಲ ಒಂದು ದಿನ ಅಲ್ಪ ಜೆತ್ತದ ಮತ್ತು ಆರಾಮ ಬರ್ಪ ಅಂಚ ನನ್ನ ವಾವ ನಮೂನೆದ ಅವ್ಯವಹಾರ ಉಂಡ ಅಣ್ಣರೆ ನಿಕಲ್ ಸುಮಾರು ಉಂಡು ಬೇರೆ ಇದಕ್ಕೆ ಏನ್ರ ರಾತ್ರಿ ಬಗ್ಗೆ ಇನ್ನು 1 ಗಂಟೆ ತಿಂದು ಆಪುನ ಹತ್ತು ನಿಜವಾದ ಏನನುಕುಲ್ಲ ಅಂಡ 2 ಗಂಟೆ ಓಡು ಬಲ್ಲ ಬಲ್ಲ ನನ್ನ ಎತ್ತು ಬರ್ತು ಮಾರ್ರೆ ಅಮ್ಮ ಕೊರೋನಾಗ ಮೂಜೇತಿ ಒಂಜಿ ಜ್ವರ ಒಂಜಿ ತೆಮ್ಮ ಒಂಜಿ ಶೀತ ಮೆಥದಾಲಜಿ ಅವು ಇತ್ತನಲ್ಲ ಎಲ್ಲ ಮಣಿಪುಣೆ ಜಾಗನಿಗೆಂಡ ಇತ್ತನಲ್ಲ ದುಮ್ಮು ತುಳೆ ಬೀಸಿ ರೋಡ್ಡಾಗ ತೆಮ್ಮಲತ್ತನ ರಪ್ಪ ಕುಡ್ಲಾಗ ಮರ್ದು ಬಾರ್ಬಾರು ಅಂತ ಇತ್ತ ಕುಡ್ಲದೆ ತೆಮ್ಮತ್ತು ಸೀಕ್ ಬತ್ತನಲ್ಲ ಮರ್ದು ಬೋಪಿ ಜಾಗನಿಗೆಂಡ ಆಡ ಇತ್ತ ಆಯನ ಆರೋಗ್ಯನು ನಿಯಂತ್ರಣ ಮಲ್ಪನ ಶಕ್ತಿ ಆಡ ಉಂಡೊಂದಾಗ ಗೊತ್ತುಂಡು ಅಂಚಾದು ఒక సీక్ ఇచ్చిందత్తే సీక్ కెలవెరగ బర్పు సీక్ బరందెందు మరమట్ట అత్తత్తి వ్యక్తి అత్త నరమణిత్త సీక్ ఉప్పు అన్న మల్ల సీకత్ ನಮ್ಮಡನೆ ರೋಗ ನಿರೋಧಕ ಶಕ್ತಿ ಉಂಡು ಅಯ್ಯ ನಮ್ಮ ಮಲ್ತೋ ನೋಡು ತಿಕ್ಕಿನೇನು ರೋಡ್ ಸೈಡ್ ಮಾತ ಮಲ್ತದ್ ನಿಂಗುಣತ್ತು ಇರ್ಲೇಕನೆ ಆತೇರ್ನ ಕೂಡ ಪಂಡದು ಪೂರ ಇಂದೇ ನಮ್ಮಲ್ಪ ವಾಟ್ಸಪ್ ಫೇಸ್ಬುಕ್ನು ಏತ್ ಜವನೇರು ಏತ್ ಜನಕುಲು ನಂಬುವೆರ ಆತನೇ ಟೆಂಕ್ ದಾಳ ಆಪಿ ಐಟ್ ಬರ್ಪುನ ಪೂರ ಸತ್ಯ ಹತ್ತಂದು ಯಾಪ ಗೊತ್ತಾಂಡು ಆನಿಗೆ ಎನ್ನ ಗತಿ ಮುಗಿನಂದು ಲೆಕ್ಕ ಕಡೆಗೆ ಆನಿಗೆ ಕ್ಷಮೆ ನಟ್ಟೋಡೆ ಬ್ಯಾಗಂದು ಬಂಡ ಏನಲ್ಲ ಕಂತಿನ ಡಾಕ್ಟರ್ ನಕ್ಲಿ ಲೋಕೊಡು ಪೆರವಲ್ ನಿಜವಾದ ಪೊರ್ಲುದ ಡಾಕ್ಟರ್ನ ಡ್ಯೂಟಿ ಮಲ್ಪು ನಕ್ಲಿ ಎತ್ತೋ ಎಡ್ಡೆ ಡಾಕ್ಟರ್ ನಕ್ಲಿ ಉಳ್ಳೇದು ಅಕ್ಲ ಆತ ಪೊರ್ಲುಡು ಬೆನ್ನಾಗ ಎಂಕ್ಲೆಲ್ಲ ಕಂದಿನ ದೆತ್ತು ಪಾಡಿನ ಡಾಕ್ಟರ್ ನಕ್ಲು ಕಾಸು ಮಲ್ಪೆರ ಬೋಡಾದ ಇಂಚಿನ ಸಾದಿ ಪತ್ತದು ಎಂಕ್ಲೇರ್ದಾದ ಎತ್ತೋ ಜನಕ್ಕೆ ತೊಂದರೆ ಕೊಡ್ತಾ ಅಂಚಾದ ಎಂಕ್ಲೆಲ್ಲ ಕಂದಿನ ಡಾಕ್ಟರ್ ನಕ್ಲೇನು ಉರಿಯರ ಬುಡ್ರವಲ್ಲಿ ನಮ್ಮ ದೇಶ ಪ್ರತಿ ಒಂಜಿ ಜೀವರಾಶಿಲೇನು ಪೊರ್ಲುಡು ತೂಪುನಿಂದಾಂಡ ನಮ್ಮ ಡಾಕ್ಟರ್ ನಕ್ಲು ನರ್ಸ್ ನಕ್ಲು ಆಶಾ ಕಾರ್ಯಕರ್ತೆಯರು ಅಂಚನೆ ನಮ್ಮ ಡಿಪಾರ್ಟ್ಮೆಂಟ್ ದಕ್ಲಿ ಅಂಚಾದ ಅಕ್ಲೆ ಗ್ಯಾಪಲ ನಮ್ಮ ಸೆಲ್ಯೂಟ್ ಕೊರಡು ಪೊರ್ಲುಡು ನಮ್ಮ ಬದುಕೊಡು ದಾಂಡ ಅಕ್ಲು ಪಂಡಿನ ನಮ್ಮ ಕೇರು ನನ್ನ ಪರ್ ಅಕ್ಲೊಂದು ಸ್ಕೀಮ್ ಅವು ಹಾಕು ರೊಟೇಷನ್ ಹಾಕಿದೆ ಅದು ಬನ್ಪೆ ಅದಾಯ್ತ ನಡು ಟೋಲ ಉಂಡ ಮಣತು ಅತ್ತೆ Belikebolar.